ಭಜನೆ ಅವನದು. ಹಾಯ್, ಲೈಕ್ ಡನ್. JK ಲೈಕ್ ಡನ್ ಅಕ್ಕ. ಶೋಭಾ ತುಳಸಿ ಪರ್ಪದ ಶುಭಾಶಯ ಮಾತಾಡಿಲ್ಲ ಇನ್ನೇಲ್ಲೇನಾ. ರಕ್ಷಿತಾ ಜೈಗೆ ಏರಿಯ ರಕ್ಷಿತಾ ಜೈ ರಕ್ಷಿತಾ ಜೈ ದಾದಾ ಶೋಭಾ ಜೈಕೆದ ಬಾರಿ ರಕ್ಷಿತಾ ಜೈ ಬರೊಂದುಲ್ಲೇರು ದಾದಾ ರಕ್ಷಿತಾ ಜೈ ರಕ್ಷಿತಾ ಜೈ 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 ದೇವಾ ದೇವ. ಕಾಲ್ ಮಾಡ್ಕೊಂಡು ಮಾರ ಮಕ್ಕಳು ದೇವರೇ. ಓಕೆ ಮ್ಯೂಟು. ದಾದಕ್ಕ ಜಿಪ್ಪು ಕೊಕ್ಕ ತೂಜನ ವಿಡಿಯೋ ತೂಜನ ಕೋರಿ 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 निकले दादा काजीपू बिग बॉक्स रक्षिता ओ अलेग जय बन्ना ओके गुड लाइफ अलेग जय बन्ने विन्नाद बरड अवे रक्षिता जय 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 बिग बॉक्स आंजू पिगला मरलुंडा ಬೊಕ ಆಂಜ್ಲಿ ಉಪ್ಪುಜ ಮರ್ಲು ಅವು ತೂಪುನಕ್ಲೆ ಗೊತ್ತಾಪುಡು ಆಯ್ತಾ ಬಗ್ಗೆ ದಾದ ಬಂಡದು ಅವಿನ ಅರ್ಥ ಮಂತ ತೂಂಡ ಈಲ ಅವಿನ ಬಿಗ್ ಬಾಸ್ ಮುಡುಪುಜ ಒಂಜಿ ಜನ ಗೊಬ್ಬೊಂದುಲ್ಲೆರ್ ಬನ್ನಾಗ ಅಕಲ ಮೆತ್ತೆ ಫೋಕಸ್ ಉಪ್ಪೊಡು ಅವಾಗ ನಮಗ್ ಗೊತ್ತಾಪುನಕ್ಲೆ ಎಂಚ ಗೊಬ್ಬೇರು ಬಂಡದು ಐಕ್ ಬನ್ನಿ ಅಕಲ ಮಿತ್ತ ಫೋಕಸ್ ತಿಲ್ಲ ತೂಲ ಬಿಗ್ ಬಾಸ್ ಎಡ್ಡೆ ಉಂಡು ಬಂಡದು ಖಂಡಿತ ನಿಕ್ಕಲ ಎಡ್ಡೆ ಹಾಪು ಎಂಕಂತ ಇಷ್ಟ ಏನು ಫಸ್ಟ್ದೆಲ್ಲ ತೂತೇನು ಎಂಕ್ಲು ಈತು ವರ್ಷ ಬರ್ತನಾತ ಹೆಂಗೂ ಒಂದೆಲ್ಲ ತೂಪಿನಾಗ್ಲೇ ಗೊತ್ತುಂಡು ಅವು ಕಂಟೆಂಟ್ಲೆಗು ಪ್ರೋಗ್ರಾಮ ಪಂಡದು ಮಲ್ಲ ಜೇಗು ಟಿವಿ ಪಿಕ್ಚರ್ ತುಪ್ಪು ಜನ ಇದು ಎಂಕ್ಲು ಒಂಜಿ ಪಿಕ್ಚರ್ ತುಪ್ಪ ಮರ್ಲಿಗೆ ತೂಪಿನ ಒಂಜಿ ಎಂಟರ್ಟೈನ್ಮೆಂಟ್ ಮತ್ತೆ ತೂಯರ್ ಎಡ್ಡೆ ಹಾಪುಂಡು ಖುಷಿ ಹಾಪುಂಡು ಜಾಲಿ ಹಾಪುಂಡು ಅಂಚೆ ಇಂದೆಲ್ಲ ಒಂಜಿ ಎಂಕ್ಲು ಜಾಲಿ ತೂಡು ಆಡ ಇಟ್ಟು ಏರ್ ವಿನ್ ಆಪೇರು ಅಕ್ಲೇನು ಎಂಕುಲು ಆತ ಸಪೋರ್ಟ್ ಮಂತಂದಿಲ್ಲ ಎಂಕುಲು ಐತೆ ಕುಡ್ಲದ ಪೊನ್ನು ರಕ್ಷಿತ ಅಲ್ಲಿಗೆ ಮಸ್ತ್ ಸಪೋರ್ಟ್ ಮಂತಂದಿಲ್ಲ ದುಂಬುದ ಕಂಟೆಂಟ್ ಇತ್ತು ಜನ ನೆನಪುಂಡು ಹಿರಿಗು ಪೋಯಿನ ವರ್ಷದ ನಮ್ಮ ಹನುಮಂತ ಗೆಂದಿನತ ಫಸ್ಟ್ ದುಂಬುದ ಮೇರ್ ಏರಾರು ರಕ್ಷಿತ್ ಆತ ಏರ್ ಮೇರ್ ಕುಡ್ಲದು ಕುಡ್ಲದ ತುಳುತ ಗೆಂದಿನಿ ಲೈವ್ ಈತು ಮಾರೇ ರಕ್ಷಿತಾ ಜೈ ಪನ್ನೊಂದು ಇತ್ತ ರಕ್ಷಿತಾಗೆ ಜೈ ಎಂಗೆಲ್ಲ ಫುಲ್ ಸಪೋರ್ಟ್ ಉಂಡು ರಕ್ಷಿತಾಗ ಒಂಜಿ ವೇಳೆ ಎಂಕ ಐಟ್ ತೂತೆ ಐಟ್ ಲೈಕ್ ಕೊರ್ಪಿನ ಆಪ್ಷನ್ ಉಂಡು ಐಟ್ ಅವೇ ನಾನು ಕೊರ್ಪುನ ಎತ್ತಿನಲ್ಲ 100% ಏನು ರಕ್ಷಿತಾಗ ಇತ್ತೆ ಕ್ರಿಕೆಟ್ದ ಒಂಜಿ ಕ್ರಿಕೆಟ್ ಅವು ಒಂಜಿ ಮರ್ಲುಪ್ಪುನು ಕ್ರಿಕೆಟ್ ತುಪ್ಪಿನ ಪಂಡ ಅವು ದಾಯಿಗೆ ಮರ್ಲುಪ್ಪುನು ಅಕ್ಲು ಒಂಜಿ ಐಟ್ ಒಂಜಿ ದಾದ ಬರ್ಪಿನ ಐಕ್ ಹೆಂಚಿನಡು ಆಡ ಎಲ್ಲ ಮನಸ್ಸುಂಡು ಬಾಡಿ ಬರೋದಿಚ್ಚಿ ಅವು ಒಂಜಿ ಖುಷಿ ಕೆಲವರು ಕ್ರಿಕೆಟ್ದ ಮಾರ್ಲು ಕೆಲವರು ಬಿಗ್ ಬಾಸ್ದ ಮಾರ್ಲು ಕ್ರಿಕೆಟ್ ಪೊನ್ನು ಜೋಕ್ಲೆಗ್ಲ ಇಷ್ಟ ಅಪ್ಪುಂಡು ಆನ್ ಜೋಕ್ಲು ಪೊನ್ನು ಜೋಕ್ಲು ಟಿ ತುಪ್ಪಿನಾಗ್ಲೆ ಮಾತೇನೆಗ್ಲ ಅವು ಒಂಜಿ ಇಷ್ಟನೇ ಹೆಂಗಿಷ್ಟ ಹೆಂಗೆ ಹಿಂದಿಗ್ಲ ಇಷ್ಟ
ಮಾತೆಲ್ಲ ನಮ್ಮ ಫುಲ್ಲು ನಮ್ಮ ಕುಡ್ಲದ ನಮ್ಮ ತುಳುನಾಡದ ಫುಲ್ಲು ಸಪೋರ್ಟ್ ರಕ್ಷಿತ ಯಾಲ ದೇವ ನಟ್ಟನು ರಕ್ಷಿತ ವಿನ್ನದು ಬರಡು ಬಂಡದು ಐಕ್ ನಮ್ಮ ಕೊರಗಜ್ಜನ ಬಾಲೆ ಹಾಲು ರಕ್ಷಿತ ಅಂದ್ ಗುಡ್ಲೈವ್ ಮಾತಿರ್ಲ ದೇವಡ ಬೇಡುನು ಒಂಜಿ ಅಲ್ಲಿ ಬರೋಡು ಬಂಡದು ಗುಡ್ಲೈವ್ ಥ್ಯಾಂಕ್ ಯು ಜೋಕೆ ದಾದ ಪನ್ಪೇರು ಮಾತಲ್ಲ ಇವಡು ಬತ್ತಿನಕ್ರು ಏರ್ಗೆ ಎಂದೊಡೊಂದು ಪನ್ಪೇರು ರಕ್ಷಿತ ಎಡ್ಡ ಗೊಬ್ಬೊಂದುಲ್ಲ ಅಲ್ಲ ಮನಸ್ಸುಡು ನಂಜಿಜ್ಜಿ ಬೇದ ಇಜ್ಜಿ ಮಾತೆಲ್ಲ ಒಂಜಿ ಆಲೊಂಚೂರು ಪಾತೆರ್ನ ಒಂಚೂರು ಜನಕ್ಕಳು ಕೆಲವರು ಪನ್ಪೇರು ಅಲ್ಲಿ ಕನ್ನಡ ಗೊತ್ತುಂಡು ಬೋಡು ಪಂದ್ ನಿಜವಾದ್ಲ ಬೋಡು ಪಂದ್ ಮನ್ಪುಂಡಲ್ಲ ಅಂಚ ಮನ್ಪುಜಲ ನಿಜದ್ಲ ಏರೆಗ್ಲ ಗೊತ್ತಿಜ್ಜಿನ ಪೊಕ್ಕಡ ದಾಯ ಹಾಕುಲು ಗೊತ್ತಿಜ್ಜದಿನಕ ನಾಟಕ ಮನ್ಪುನು ಅಲ್ಲೇ ಗೊತ್ತಿಜ್ಜಿ ನಿಜವಾದ ದಾಯ ಬಣ್ಣಲ್ಲ ಕೆಲ ವೀಡಿಯೋ ಇತ್ತು ಅಲ್ಲ ಈ ಫಸ್ಟ್ದ ವೀಡಿಯೋಡು ಹಿಂಗೆ ತೂತ ಅಲ್ಲಿಗೆ ನಿಜವಾದ್ಲು ಬಂದ್ಪೆ ಅಲ್ಲಿಗೆ ಕನ್ನಡ ಬರ್ಪುಜಿ ಅಲ್ಲಿ ಈತ್ ಕಲ್ತಿನೇ ನಸೀಬಾಲ್ ಗ್ರೇಟ್ ಆಲ್ ಕನ್ನಡ ಕಲ್ತೀನಿ ಅದೇ ಜೇಕೆ పోయినా శోభ బత్తిని పోయినా వనిత ಏನ್ ಬಿಗ್ ಬಾಸ್ ತೂಪುಜಿ ಆಂಡ ನಮ್ಮ ಕುಡ್ಲ ಪೊನ್ನತೆ ಕರೆಕ್ಟ್ ಆಯ್ ಲೈಕ್ ಕೊರಿಯೆ ಓಕೆ ವನಿತಾ ಲೈಕ್ ಕೊರಿಯತ ಥ್ಯಾಂಕ್ ಯು ಏ ವನಿತಾ ಏರು ವಿನ್ ಅವಡು ರಕ್ಷಿತನ ಬೆಹತಕಲ ಏರ್ ವಿನ್ ಅವಡು ಎಂಕ ರಕ್ಷಿತ ಜೆ ಕೆಗ್ಲ ರಕ್ಷಿತ ಬೊಕ್ಕ ಏರು ವಿನ್ ಅವಡು ನಿಖಿಲೆಗೆ ಇಂಚ ರಕ್ಷಿತನ ಬೆಹತಕಲ ಗುಡ್ ಲೈವ್ ಥ್ಯಾಂಕ್ ಯು ಜೇಕೆ ಈಗ ಲೈವ್ ಬತ್ತು ಕುಲ್ಲು ಡಯಾವ್ ಇಂಕ್ ಕನ್ನಿ ಕುರುಡು ಬಾಯಂಗವನು ದಾದಂದು ಗೊತ್ತಿಜ್ಜಿ ಜೇಕೆವು ರಕ್ಷಿತಾ ಇಂಕಲ ಫುಲ್ ಸಪೋರ್ಟ್ ರಕ್ಷಿತ ಬಿಗ್ ಬಾಸ್ ಬುರ್ದು ಬೇತ ಟಾಪಿಕ್ ಪತ್ತಿಲ್ಲಿ ಇಂದು ಬುಡ್ಚಿ ಬೋರಾಪುಡು ಬೇತ ಟಾಪಿಕ್ ಪಾತಿರ್ಲಿ ಎಂಚ ನಿಕಲ ಇನಿಯ ತುಳಸಿ ಬರ್ಬ ಎಲ್ಲೇನ ತುಳಸಿ ಬರ್ಬ ನಿಕ್ಲೆಗ್ ಮುಲ್ಪುರ ಇನಿಯ ಅಂದ್ ಮಾತ ಕೆಲವರಿಗೆಲ್ಲ ಇಂಕ್ಲಿಗೆಲ್ಲ ನಾನು ಎಂಗ್ಲಿ ತುಳಸಿ ಇಜ್ಜಿ ಆಚರಣೆ ಮನ್ಪರೆ ಬೋಡದು ಎಂಗ್ಲು ಫಸ್ಟ್ದ ವರ್ಷಡ್ ಎಂಕ್ಲ ಅವಳು ತುಳಸಿ ಬರ್ಬ ಮಂದೆ ಯಾನ್ ತುಳಸಿ ಬರ್ಬದ ತುಳಸಿಗೆ ಅಲಂಕಾರ ಮಂತಿದಿನ ವಿಡಿಯೋ ಶಾರ್ಟ್ ವಿಡಿಯೋ ಪಾಡ್ದೆ ಗ್ರೀನ್ ಮಸಾಲ ಉಂಡು ದಾದನ ಒಂಜಿ ಬರ್ತಾರೆ ಕೋತೀನಿ ಗೊತ್ತಾನ ಪಂಡ ಗ್ರೀನ್ ಮಸಾಲ ಮಂತೀನಿ ವಿಡಿಯೋಡು ಎಂಚಿನ ಎದಾತುಂಡಲ್ಲ ಮೇರ್ನ ಒಂಜಿ ಗ್ರೀನ್ ಮಸಾಲ ಅಂಚ ಪಾತೆರ್ನ ಇಟ್ಟು ಒಂಜಿ ಮಸಾಲ ಆಂಡತ ಅಂಚ ಪಾತೆರ್ಲಕಲ್ಲ ಆಪುಡು ಮಸಾಲ ಒಂಜಿ ವಿಡಿಯೋ ತಿಕ್ಕುಡತ ಪಂಡದು ಮಂತೀನಿ ಆಯ್ ಶೋಭಾ ಎಂಚ ನಿಕಲಿಗೆ ಯಾಪ ತುಳಸಿ ಶೋಭನಗ್ಲಿ ಹಾಯ್ ಶೋಭನಗ್ಲಿ ತುಳಸಿ ಬರ್ಬೇಪ ಕೊಡೆ ನಿಜಾನ್ ಪಕ್ಕ ಸೂಪರ್ ಪೂರ ಬಾಂಬ್ ಬಿಡೋದೊಂದಲ್ಲಿ ಮುಲ್ಪ ತುಳಸಿ ಬರ್ಬೇಪ ಎಲ್ಲ ಮದುವೆ
ಎಲ್ಲೆ ಮದಿಮೆ ಬಲ್ಲವೇ ಗುಡ್ ಲವ್ ಥ್ಯಾಂಕ್ ಯು. ಕವಿ ಬ್ಯುಸಿಯಾ? ಹಾಂ ಬ್ಯುಸಿ. ದಾಲಜ್ಜ ತಿಂದವರು ಎಬೇ ಏತಿಕ್ಕು ಕವಿ ಬ್ಯುಸಿ. ಮದ್ದು ಕವರ್ದು ಇಲ್ಲವೇ ಬಿಟ್ಟು ಬರೋದು ಗೊತ್ತಿಲ್ಲ. ದಾರ ತಿಂದಜ್ಜ ಹ್ಯಾಪಿ ಸಂಡೇ ಅಕ್ಕ. ಸಂಡೇನಾ ಅಂದು ಇನ್ನಿಂಗಿಲಿಗೆ ಹ್ಯಾಪಿ ಸಂಡೇ. ಎಲ್ಲೆ ಮದಿಮೆ ಪಯರಂಡು ಗುಡ್ ಗುಡ್ ಲೈವ್. ಅಪ್ಪ ದೇವರೇ ಹಿಂಗೆ ತಾನೆ ಬೋರ್ ಬಂದಿದ್ದೀನಿ ಮಾರೆ. ಒಲ್ ಮ್ಯಾರೇಜು ವ್ಯಾಮುರಾಣಿ ಮೆಹಂದಿ ಪೋತದ ಅವು ಎಲ್ಲ ಮ್ಯಾರೇಜ್ ಅಂಚ ಪೋಯರಡು ಚರ್ಚಿ ವಾಳ್ಡು ಸುರತ್ ಕಳ್ಳು ಬ್ಲೌಸ್ ಕೊಲ್ಲರು ಕೊರ್ದಿತ್ತೆ ಎಕಡೆ ಪೋದು ಕಂತೆ ಯೋ ಎಂಟ್ರೆನ್ಸ್ ಮಾತ್ರ ಸೂಪರ್ ಸೂಪರ್. ಶೋಭಾ ಜನ ತಗೊಂಡು ಇರೇನ ಮದುಮೇಡು ರೆಡಿ ಆಂಡ ಸಾರಿ ಕೊನ್ನದಾರ ಅಂದ ಕಂದೆ ಎಲ್ಲ ತುತ್ತುವೆ ಎಲ್ಲ ತುತ್ತುವೆ ವೀಡಿಯೋ ಮನ್ಪೆ ಆಯ್ತು ಜೇವತ ನಂಬರ್ ಜೇರ್ಬೇಕಲ್ಲ ಯಾತಕ್ಕೇನು ಗುಡ್ ಲೈವ್. ಒನಸಣ್ಣ ನಿಕಲ್ಲ ದಾಯದೆ ಕಾಲ್ ಯಾನೆ ಮಂತೀನಿ ಅಂದಲ್ಲ ಇಡುತ್ತೆ ದಾಯ ಕಾಲ್ ಬಂದಿದೆ ಇಂಚೆನೆ ಪಟಾಕಿ ಬಿಡೋದಲ್ಲಾರ. ಹಾಂ ಎಲ್ಲ ನಾ ತೊಳಸ್ಬಾರ್ಬಾ ಮೂಲ್ಕೆಲ ಬೇರೆ ಮಂದೊಂದಿಲ್ಲ. ಅಂದ ఇది కోరి బರ್ತದೆ ಈಗ ಮೂಲಿ ನೀರು ಮಾತ ಬುಡೊಂದಿಲ್ಲ ಗಿಡ್ಲಕ್ಕ ಬೋ ಚಿಕನಾ ಹಾಂ ಅಂದ ಇಜ್ಜಿ ಮಂದೊಂದಿಲ್ಲ ಇಜ್ಜಿ ನಾವು ಮೆಗ್ದಿಗೆ ಮಂತೀನಿ ಆಲ್ ಎಂಕ್ ಮಂತಿತ್ತಲ್ಲ ನೆಟ್ ದೆಪ್ಪರ ಅಪ್ಪಜಿ ಅಂಚದಾರ ಅಪ್ಪಜಿ ಪಾತಿರ್ನ ಮೆಗ್ದಿ ಮಂತಿತ್ತಲ್ಲ ಏಲ ಇಜ್ಜೇರತೆ ಎಲ್ಲ ಇಜ್ಜೇರಿ ಬರ್ಪುಜೇರಿ ಇತ್ತೆ
ಸರಿ ಕಟ್ಟಿಡಿ ಇರಲ್ಲ ದಾದಂದು ಗೊತ್ತಿಜ್ಜಿ ಇಜ್ಜಿನ ಪಾತೆರಂದು ಇಪ್ಪೇರು ಇಜ್ಜಿ ಶೋಭಲ ಬೈಜ್ಜ ಶೋಭತ್ತಲ್ಲಿ ಪೋಯಲ್ಲ ಬೊಕ್ಕ ಆನ್ಸರ್ ಇಜ್ಜಲ್ಲ ಅಲ್ಲಿ ಬಿಸಿ ಅಂತ ತೊಳಸಿ ಬರ್ಬೋಣ ಅಂದಾಗಲಿ ಮೈದ್ಯ ಕಡೆ ಕಾಲ್ ಮಂತ್ ಇತ್ತಲ್ಲ ಆಮೇಲೆ ನಾವು ಲೈವ್ ಬತ್ತಿನ ಆತ್ರಿ ದೆತ್ತದ ಕಟ್ಟ ಸ್ಟಾರ್ಟಿಂಗ್ ಐ ಕ್ಯಾನ್ ಬ್ಯಾಕ್ ಮೊಬೈಲ್ ಮಂತ್ ಬರ್ತೀನಿ ಅವ್ರ ಪಟಾಕಿ ಮತ್ತೆ ಬಿಡ್ತೀರ ಹಂಚಿದು ಪುಣ್ಯಾನ ಈ ರುಂತುಲೆ ಏರ್ಲ ಪೂಡ್ಚಕ ಯಾನಿತ ಪೋಪೆ ಇದು ಯಾರು ಶಬ್ ಹೊಸ ಜನ ಬರ್ತೇನೆ ಹೆಂಗೆ ಗೊತ್ತಿಜ್ಜಿ ಓದಲಿಕ್ಕೆ ಗೊತ್ತಿಲ್ಲ ಕನ್ನಡ ಇಂಗ್ಲೀಷ್ ಹಿಂದಿ ಯಾವುದಾದ್ರೆಲ್ಲ ಹಾಕಿ ಉರ್ದು ಭಾಷೆ ಗೊತ್ತಿಲ್ಲ ಕಮೆಂಟ್ ಮಾಡಿದ ಟ್ರಾನ್ಸ್ಲೇಟ್ ಮಾಡಿದ್ದು ಮಂತರ ಅಂದೆ ದಾದೇ ಬರೀತೀನಿ ಕರ್ತ ಬುಜಿ ಲೈಕ್ ಕೊರ್ರೆ ಬಲ್ಲೆ ಒಂದು ಲೈಕ್ ಕೊಡಿ ಶೋಭಾ ಪೋಯಿನಾ ದಾದೆ ಬರೀತೀನಿ ಎಂತ ಬರೆದದ್ದು ಏನಾಯ್ಕೆ ಬೇಗ ಬರ್ತೀನಿ ಬೇಗ ಬರ್ತಾನೆ ಬೇಗ ಪೋಪ ಓದು ಒಂಚೂರು ದಾದನ ಬರೆಯವು ಇಂಗ್ಲೀಷಲ್ಲಿ ಬರೆಯವು ಅರ್ಥ ಆಕ್ಲೆ ಕನ್ನಡ ಇಜ್ಜಿದ ಇಂಚ ಭಾಷೆ ಪಾತ್ರೆ ಬಂದು ಗೊತ್ತಾ ಒಂದಿಜ್ಜಿ ಹಾಯ್ ಬಣ್ಣಿನ ನಮಸ್ತೆ ಬಂದಿನ ಪಂಡದಲ್ಲ ಗೊತ್ತಿಜ್ಜಿ ಲೈಕ್ ಒಂಜಿ ಕೊರಿಯರ್ ಮಾತ್ರ ಥ್ಯಾಂಕ್ ಯು ಲೈಕ್ ಮಾತ್ರ ಬರ್ತಾನೆ ಒನಸಾಂಡ ಕೇನುನಾರು ಮಂಡೆ ಇರ್ನ ಒನಸಾಂಡ ಅಂದ್ ಕೇನಿಗೆ ಅರಿಗಿರೆಗೆ ಅರ್ಥ ಆಪುಂಡ ಕುಡಂಜಿದೆ ಪಿ ಪಿ ದಪ್ಪಿಯ ಒನಸಾಂಡ ಅಂದ ಅತ್ತ ಅಂದ್ ಬೇತಾದಿ ಪೇರಿಗೆ ಓದರ ಬರ್ಪುಂಡೆ ಪುರ ಓದರ ಬತ್ತನ ಆತು ಈಗ ಓದರ ಬರ್ಪುಣ ಕರೆಕ್ಟ್ ಓದ್ಲೆ ಮಿತ್ರದಾದೆ ಬರೀತೀನಿ ಬರ್ಸ ಉಂಡೆ ಇಜ್ಜಿ ಬರ್ಸ ಇಜ್ಜಿ ತುಳಸಿ ಬರ್ಬಾಗ ನಂಕಾತೇ ಬೈನತೆ ಲೈಕ್ ಎಂಕವೇ ಬುಡಿತಿ ಲೈಕ್ ಪಾತೆರಡು ಕುಲ್ಲಾಡು ಬತ್ತಿನಕುಲು ಬತ್ತಿನಕುಲು ಇವುಗೆ ಬತ್ತಿನಕುಲು ಯಾವ ಬರಂದಿನಕುಲು ಟೆನ್ಷನ್ ದಾಯಿಗೆ ಟೆನ್ಷನ್ ಮೂರನೇ ಮಾತ ಕಮ್ಮಿ ಕಮ್ಮಿ ಇತ್ತು ನ್ಯಾಂದರ ಟೆನ್ಷನ್ ಅಂತೇನ ಬತ್ತನ ಬರ್ಪೇರು ಪೋಂಡ ಪೋಪೇರು ಹಿಂದೂ ಕ್ರೈಸ್ತ ಮುಸಲ್ಮಾನ ಪಾಡಿಯ ಜೆಕೆ ಗುಡ್ ಗುಡ್ ಆತೆ ಬೇಪುಡು ನಮ್ಮ ಮುರಣಂಜಿ ಪ್ರಜ್ವಲ್ ಆಚಾರ್ಯ ಬತ್ತಿರೋದು ಆ ಜನ ಬೈಜಾದೇನೆ ಅವಳು ಚೋಕುದ ಲೈಟ್ ಕುಡವ್ನಿ ನಕ್ಷತ್ರಲಕ ಮೂರುಂಡಲ್ಪ ಅವು ತೂನಾಗ ಕಸಿ ಎಲ್ಲೇನಾ ಶೋಭನೆಗಳಿಗೆ ಎಲ್ಲೇನ ತುಳಸಿ ಬರ್ಬ ಅವು ಅಂಡಲಪ್ಪ ನೀ ಎಕಡ್ದು ಚಿಕ್ಕೇನೊಂದಿಲ್ಲ ತುಳಸಿ ಬರ್ಬಾಯಪ್ಪ ತುಳಸಿ ಬರ್ಬಾಯಪ್ಪ ಜೇಕಿರಿಗೆ ತುಳಸಿ ಬರ್ಬಾಯಪ್ಪ ಸೂಪರ್ ಅನ್ಕೊ ಪಟಾಕಿ
జిగి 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 అప్పుడు బాణ ముల్కు ఫుల్ బాణ తోచునది అంటే బాణ ఫుల్ తూనగా పూరా కోడిట్లా పడ్డకి పడ్డకి ಆಂಡ್ರಮ್ಮ ಪರ್ಬ ತುಳಸಿ ಪರ್ಬ ಮುಗಿಂಡ ಬೊಕ್ಕ ಏಪ ನನ್ನ ನನ್ನ ಪರ್ಬ ಇಜ್ಜತೆ ಪೋಯಿನ ಮಾತಾ ಶೋಭ ಇಜ್ಜಲ್ ಯಾ ಬಕ್ಕ ಪೋಯ್ಬೇಕು ಏನದು ಇರ್ ಪೋಯ್ನೆ ಬೇಗ ಯಾ ನಾಡೆ ಪೋಯ್ನಿ ಈಡೆ ಪೋಯ್ನಿ ನೀರು ಬರ್ತಿಜ್ಜಾರು ಬನ್ಪಾರು ಈಗ కొంచెం మధ్య ఏం చేయమని తీపిచ్చారట ఈ తూర్పు తీపోయినద మే పూదలు జన మంచి పూదల మే ఒక్క వరుస అవుతున్నా సూపరా ಓ ಕಟ್ ಅವು ಪೂಂಡು ಮಾದ್ರೆ ಉಂತಿಲ್ಲ ಅವಳು ತೋಜುಡು ಚೂರು ಅಂತೇಳಿ ವೆಯ್ಟ್ ಮಾಡ್ಲಿ ಪಟಾಕಿ ತೋಚ್ಕವೆ ಅದೇ ಅಲ್ಪ ತೋಜುನಾ ದಕ್ಕು ಜೇರು ತನಿಗೆ ತೋಚ್ಪನಾಗೆ ಇರಲ್ಲ ದಕ್ಕು ಜೇರು ಉಂಡು ಏನು ಪಟಾಕಿ ಬರಂದು ಇಜ್ಜಿ ఇచ్చి ఏర్నాలు ఇచ్చి సూపర్ సూపర్ వన్ ತುಲಾ ಏನು ತೂ ಪುಣ್ಣೆಟ್ಟೆ ತೂ ಒಂದು ಬರೊಂದಿಜ್ಜಿ ಕಡೆ ಬರೊಂದಿತ್ತು ಇತ್ತೆ ಇಜ್ಜಿ ಅಲ್ಲ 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 ತೋಜುಡಾ ಯಾನಿನಿ ಪಂದದು ಎಕಡೆ ಮೆಸೇಜ್ ಬಂತದೆ ಈರು ತೂತುಜಾರು ಯಾ ಲೈನ್ ಸರಿಗಟ್ಟು ಬರ್ತದಾತ ವಾಟ್ಸಪ್ ಬರ್ತದತ್ತ ಯಾರು ಯಾನು ಬಟ್ ಇನ್ನೊಂದು ಬಿಸಿ ಇತ್ತೆ ಮಧ್ಯಾಹ್ನ ಮುಟ್ಟ ಅತ್ತಿಗೆ ಬರ್ತೀರಿ ಬೊಕ್ಕ ಒಂತ ಜೆತ್ತೆ ವಿಡಿಯೋ ಮಂತ ಜೆತ್ತೆ ಅಲ್ತು ಬೊಕ್ಕ ಬಯ್ಯಾನಾಗ ಸುರತ್ ಕಲ್ಪೋಯ ಕೂಡ ಬ್ಲೌಸ್ ಕೊಲ್ಲರೆ ಕೊರ್ದಿತ್ತದ ಅಂಚವೆನ್ ಪತ್ತ ಬತ್ತೆ ಏತು ಗೊತ್ತುಂಡ ಬ್ಲೌಸ್ ಕೊಲ್ಲಿನೇಕು ತೆಲ್ಲ ಇವಳು ಮಂತಿತ್ತಾನ ಏತು ಗೊತ್ತು ಐನುತ್ತ ಇರುವ ಬ್ಲೌಸ್ ಕೊಲ್ಲಿನೇಕು ವಾಟ್ಸಪ್ ವಾಟ್ಸಪ್ ಮಂತನ 18 ತೂಪಿನಿ ಕೋಡರ 18 ಮಂದಿ ಆತ ನಿಕ್ಕೆ ರಿಟರ್ನ್ ಅದ ಬಂಡ ತಿಳಿದಾಯ ಬಂದಿನಿ ಎಲ್ಲ ಬಂದ್ಕೊಳ್ಳೇನು ಇಜ್ಜಿ ಎಂಬ್ರಾಯ್ಡ್ ದೀತಿಜ್ಜಿ ಅನ್ ಬಂಡ ಸಿಂಪಲ್ ಸಾರಿ ಒಂಜಿ ಬ್ಲೂ ಕಲರ್ ಸಾರಿ ಶೋಕುಂಡು ಸಾರಿ ಬ್ಲೂ ಕಲರ್ದ ಬೊಕ್ಕ ಬ್ಲೂ ಕಲರ್ ಸಾರಿ ಐಕ್ ಗಚ್ಚಿ ಬರ್ತದು ಶೋಕುಂಡು ಫ್ಯಾನ್ಸಿ ಸಾರಿ ಶೋಕ್ ಫ್ಯಾನ್ಸಿ ಎತ್ತು ಅಂತ ತೆಲುಗು ಪುಂಡು ಮಾತ ವನಿನ ಕವಿನ ಮದಿಮೆದ ರೆಡಿ ಆಂಡ ಇಜ್ಜಿ ಕವಿನ ಮದ್ಮೆಗ್ ನಾನು ಎಲ್ಲಜ್ಜಿ 5 ತಾರೀಕಿಗೆ ಎಂಗ್ಲೆಗ್ ಉದ್ಯಾವರ ಪೋಡು ಸೀರೆದೆಪ್ಪುನು ಅವಳೆ ಬ್ಯಾನ ಇನಿ ಒರ್ಪ ಅವಳೆ ಪೊಲ್ಲಾರ ಕೊರ್ಪುನು ಬೊಕ್ಕ ಕೆವಿತಾ ತೋಡು ಈ ಸರ್ತಿ ಜುಮ್ಕಿಜ್ಜಿ ಇಂಚಿನೆಟ್ಟು ಮಲ್ಲ ದೀಪಯಾನಿ ಸೀರೆದ ಕಲ್ಲರ್ ಇಂಚಿನ ಮಾತ ಮೋನೆಗ್ ಲಾಯ್ಕ್ ತೋಜುನಿ ಏನು ಕೆವಿತ ಕಂದೆ ಮೂಜಿ ಕಂದೆ ಒಂಜಿ ಬ್ಲೂ ಕಲರ್ದ ರೌಂಡ್ದ ಕುಡೊಂಜಿ ಬ್ಲೂ ವೈಟ್ ಕೆವಿತ ಒಂಜಿ ಬ್ಲ್ಯಾಕ್ ವೈಟ್ ಅದು ಕೆವಿತ ಕಂದೆ ಶೋಕುಂಡು ಅವು ನಾನು ಆವಡು ಡಿಸೆಂಬರ್ಗತ ಅವು ಇತ್ತೆ ಡಿಸೆಂಬರ್ ನವಂಬರ್ ಮುಗಿನಾಗ ಪೂರ ಆಪ್ನಿ ಮೆಹಂದಿಗೆ ಡ್ರೆಸ್ ಆವಡು ಅವಳದೇ ತುಂಬಿಸಿ ಮದುವೆ ಸ್ಯಾರಿ ಆವಡು ಹಲ್ದಿಗೆ ಎಲ್ಲೋ ಕಲರ್ ಚೂಡಿದಾರ ದೆಪ್ಪುಂಡು ಐಟ್ ಮೀಶೋಡು ಉಂಡು
ಅವೇನು ದಿಪ್ಪೆ ಗಂಟೆ ಗಂಟೆ ನೋಡಿ ಯಾನು ಎಲ್ಲ ವೀಡಿಯೋ ಮನ್ಪೆ ಸೀರೆ ಬೊಕ್ಕ ಪಿದಡ್ನ ಸೀರೆ ಫೋಟೋ ಮತ್ತ ನಾನು ಪೋಸ್ಟ್ ಮನ್ಪೆ ಲೈಕ್ ಕೊರ್ಲಿ ಕಮೆಂಟ್ ಮನ್ಪ್ಲಿ ಮಾತಾ ಕೆಲವ್ರು నుంచి ನೆಕ್ ಲೈವ್ ಪೋಪೆರ್ ಮಾರೆ ಒನ್ಕೆ ಒಂಜಿ ಐನೂದು ವಾಚ್ ಅವ್ರು ಬರ್ತನಲ್ಲ ಓಕೆ ಜಾಬ್ ಪೋಪರ ಐತೆ ಪೋಂದಿಲ್ಲ ಜಾಬ್ಗೆ ಅಲ್ಲಿ ಬಂಡ ಈ ತಿಂಗಳು ಒಂತ ಮೊಟ್ಟ ಪೋಪಲ್ಗೆ ನಾನು ನಡುಟು ಉಂತವಲ್ಲಿ ಪೂರ ರೆಡಿ ಆವಡೆ ನಾನು ಅಂಚಿ ತಿರುಗಿ ರಾಪುಜೆ ಮದಿ ಮಲೆಗೆ ಇತ್ತೆಲ್ಲ ಪೋಂದಿಲ್ಲ ದೇಯಿಚಿ ನನ್ನೆಲ್ಲ ಡ್ರೆಸ್ ಪೂರ ಡ್ರೆಸ್ ಮದ್ದೆಪ್ಪರೆ ಅಮ್ಮನ ಮರ್ದಿಗೆ ಹೆಂಗೆ ಕಾಂಡತ ಸಾಲ ಮಂತದೆ ಅಮ್ಮನ ಮರ್ದಿಗೆ ಮಸ್ತ್ ಸಾಲ ಮಂದೆ ಸಾಲ ಕೊರೋಡು ಫುಲ್ಲು ಸಾಲಡು ಬಿಡ್ದೆ ವನಿತಕ್ಕ ದಾದ ಜಾಬ್ ವನಿತಕ್ಕತ್ತು ಕವಿ ಜಾಬು ಪೋಪಲ ನನ್ನಲ್ಲ ಹಾಕೇನಿ ಇತ್ತೆಲ್ಲ ಪೋಪಲ ಮದುವೆ ತಾಯಿಕ್ ಅಂಚೆಲಿ ಉಂತವರ ಯಾನ್ ಅಟಲ ಕೊನೆ ಪೋಪೆ ಗಂಟೆನ್ ಮಾಡ್ವೆ ಹಾಂ മതിമയല്ലേ ഇത് ബൂറുണ്ട് മാറ മൊബൈല് ബൂറുണ്ട് ಕೂಡಿಗೆ ಬೂರ್ಣ ಮದಿಮೆ ಸೋಮವಾರ ಎಲ್ಲ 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 ಗಾಳಿ ನೀರು ನೋವಿರುವುದು ಏತಕ್ಕೆ ಲೈಕ್ ಕೊಡ್ಲೇವೆ ಎನ್ನ ಬೇಲರಂತೆ ಅಮ್ಮಗ ರಾಗಿ ಮುದ್ದರಂತೆ ಬುಗ್ಗದಾದ ಬೊಕ್ಕಪ್ಪ ನೋಡು ಬೊಕ್ಕ ರಾಗಿ ಮುದ್ದೆ ಅಮ್ಮಗ ರಾಗಿದ ಮಂತು ಕೊರಡು ಲೈಕ್ ಕೊರ್ಲೆ ಯಾ ನಮ್ಮ ರಾಗಿ ಮುದ್ದೆ ಬಂತದ್ದು ಗೊತ್ತಿದ್ದಿ ಆಂಡ ಲಾಯ್ಕ ಕಲತದು ಮಲ್ಪಿ ಕಾಮೆಂಟ್ ಕ್ಯಾಟ್ ದನಾ ಅಂದ್ಯ ಉಯ್ಯತೆ ಕುಚ್ಚಿದ ಸೌಸ ಪೋಪರ ಇರ್ನಾರ ಅಂದು ಅವು ಯಾನವನ್ ಚೀಲ ಅಡ್ಜಿಂಜ ಅದು ಗುಡ್ಡೆ ಪುಡ್ಕ ಬಂದು ಪೋಯ್ನಿ ಅವಳು ಹಾಕದು ಕರೆಕ್ಟ್ ಗೊಬ್ಬರ ಸ್ಟಾರ್ಟ್ ಬಂದದ ಎಂಡ ಪುಚ್ಚೆ ಓನಮದು ಪುಚ್ಚೆ ಅಂದು ಬನ್ನೋಲ್ಲ ಬಗ ಮನೆಗೆ ಅವು ಕರೆಕ್ಟ್ ಗೊಬ್ಬು ಇತ್ತದ ಏರೆಲ್ಲ ಪತ್ತರ ಪೂಜೆ ಮಾರ ಗುಬ್ಬು ನೇಟ್ ಆಗಿ ನೇಟವು ಕಾಮೆಂಟ್ ಶಾರ್ಟ್ ಮನ್ಪುಡು ನಾನು ಈಗ ದಾಲ ತಿಕ್ಕುಜೇಜ್ ನಾನು ಈ ಶಾರ್ಟ್ ವೀಡಿಯೋ ಮನ್ಪುಟ್ಟು ಬಂದಿದ್ದೆ ಪಂಡ ಇಂಚ ಪಾತೇರ್ನ ಅಂಚ ರಕ್ಷಿತ ದುಮ್ಮಂತ ಉಂಟಲ್ಲ ಪಾತೇರ್ನ ಇಂಚ ಮನ್ಪುಟ್ಟು ಬಂದು ಎಂದಿದ್ದೆ
This is ragi. Ragi dosa apudu, bakadada apunda, mudde apudu, boka wammagu, bakandu jola roti. Jola roti. Comedy malpuli, edde apudu. Comedy kela undi night. Short dundu. Bicha. Manpuga. Nananta free apeta. Illa tuudu. Avenu edit manpodu. Ave banga apini. Puttiyata. Verandancha mobile pattara jana bodu. Manpunada. Yana padi odu. Kuda barodu. Alta edit manpodu. ಅವನ ಅರ್ಧ ಕತ್ತೆ ಕಟ್ಟು ಬರ್ಕೊಡು ಅದು ತೂಕ ಪಾಡೋದು ಪೂರ ಉಂಡು ಅಂಚ ಎಂಗಲ ಅಜ್ಜಿ ಬೈಜ್ಜಾತ ಇಂದಾನೆ ಕುಂಬಾರ್ನು ರಾಗಿ ಮುದ್ದೆ ಅಜ್ಜಿಜ್ಜಿ baka tiga bang ngapi nih kabe udah tak ibu cerai ಮೆಸೇಜ್ ಮಾಡ್ತದಿಲ್ಲ ನಿಜಲ್ಲ ಕನ್ನಡ ಅಜ್ಜಿ ಗೌರ್ಮೆಂಟ್ ಜಾಬ್ ಹೋಗ್ಬಿಡ
ಏನಪ್ಪ ಈ ಹಾಸ್ಪಿಟಲ್ ದಾದ ಬೇಲೆ ಉಂಡಾ ಏರಿಗೆ ಬೇಲೆ ಏರಿಗೆ ಬೇಲೆ ಶೋಭಾ ನಿಶ್ಚಯ ಮುದ್ದೆ ಅಮ್ಮ ಉಂಡಿ ಜಾತಿದು ಊರು ಯಾವುದು ಊರು ಮಂಗಳೂರು ಬಂದ್ರಲ್ಲ ಒಂದು ಲೈಕ್ ಕೊಡಿ ಆಯ್ತಾ ಊರು ಮಂಗಳೂರು ನಮ್ಮೂರು ಮಂಗಳೂರು ಶೋಭಾ ಮುದ್ದೆ ಕೈ ಬೆಚ್ಚ ಮನ್ಬೋದು ಅಮ್ಮ ಒಂಜೇವ ಮಲ್ಲ ಮಂತೆ ಅಂದು ಮಲ್ಲ ಮಂತೆ ಮೊಲ್ಲ ಆತು ಮಲ್ಲ ದಾಲ ಆಪುಜಿ ತಿನ್ನೋಲಿ ರಸಮ ಆಯ್ತದ ಕನ್ನಡ ಮಾತಾಡಿ ಯಾಕೆ ಅಂದರೆ ಇದು ಕರ್ನಾಟಕ ಹೌದು ಇವತ್ತು ಕರ್ನಾಟಕ ಆದರೆ ನಮ್ಮಲ್ಲಿ ತುಳು ತುಳು ಅವರು ಕೂಡ ಬರ್ತಾರಲ್ಲ ನಮ್ಮವರು ಬರ್ತಾರೆ ಒಬ್ಬರಿಬ್ರು ಕನ್ನಡ ಒಬ್ಬರಿಬ್ರು ಮಾತ್ರ ಕನ್ನಡ ಬರೋದು ಬಾಕಿ ಎಲ್ಲ ತುಳುನವ್ರು ಬರ್ತಾರಲ್ಲ ಅದಕ್ಕೆ ಅವ್ರ ಹತ್ರ ತುಳು ಮಾತಾಡ್ತೇನೆ ನಿಮ್ಮ ಹತ್ರ ಕನ್ನಡ ಮಾತಾಡ್ತೇನೆ ಹಿಂದಿ ಬಂದವರು ಹಿಂದಿ ಮಾತಾಡ್ತೇನೆ ಇನ್ನೊಬ್ಬರ ಹತ್ರ ಇಂಗ್ಲೀಷ್ ಒಂದು ಬರೋದಿಲ್ಲ ಮತ್ತೆ ಎಲ್ಲ ಬರ್ತದೆ ನನಗೆ ಆಯ್ತಾ ಬಂಡೆಗಾಲ ರೆಡಿ ಮತ್ತೆ ನೀವು ನಿಮ್ದು ಯಾವುದು ನಿಮ್ಮದು ಯಾವರು ಹೇಳಿ ಎಂತ ವೆಚ್ಚ ಮಾಡೋದು ಕರ್ನಾಟಕದಲ್ಲಿ ಎಲ್ಲ ಭಾಷೆಯವರು ಕೂಡ ಇರ್ತಾರೆ ಕನ್ನಡ ಹಿಂದಿ ತುಳು ನಮ್ಮ ಮಂಗಳೂರು ತುಳುನಾಡು ಅಲ್ಲಿ ಎಲ್ಲ ಭಾಷೆಯವರು ಕೂಡ ಇರ್ತಾರೆ ನಾನು ಕನ್ನಡ ಮಾತಾಡಲಿಕ್ಕೆ ಸ್ಟಾರ್ಟ್ ಮಾಡಿದೆ ಯಾರು ನಿಲ್ಲಲಿಕ್ಕೆ ಆಗುವುದಿಲ್ಲ ಇಲ್ಲಿ ಯಾರು ನಿಲ್ಲಲ್ಲ ಹಾಗೆ ಉಂಟು ಇಲ್ಲಿ ಪರಿಸ್ಥಿತಿ ಆಯ್ತಾ ನಾನೇ ಹಾಸ್ಪಿಟಲ್ ಪೋಯಿನಿ ಶೋಭಾ ಬೇಲೆಗ ಅಲ್ಲ ಪೋಯಿನಿ ಹಾಸ್ಪಿಟಲ್ ಮುದ್ದೆ ತುಳು ಅವರು ಮದರ್ ಓಕೆ ಕನ್ನಡ ತುಳು ಅವರು ತುಳು ಮಾತಾಡ್ತಾರೆ ಅದರಿಂದ ಇಲ್ಲಿ ಯಾರಿಗೂ ಕಷ್ಟ ಆಗುತ್ತಾ ಇಲ್ಲ ಯಾನು ಅತ್ತಿಯೇ ಅಜ್ಜಿಗೂ ಹಾಸ್ಪಿಟಲ್ ಜಾಬ್ ಆಂಡ್ ಬನ್ನಿ ಕಾಮಿಡಿ ಅಮ್ಮ ಓ ಅಮ್ಮ ತಿನ್ಪನ ತಿನ್ಪುನೈತೆ ಎಡ್ಮರೆನಾ ಇಗೋ ಅಂಚ ಓ ದೇವರೇ
इथं दिसला हो का दुपारा ಅವಳು ನೆಟ್ಟುಂಡು ಚೆನ್ನ ಮಂತಿದ್ದೆ ಏನು ಬೆಚ್ಚಾಯ್ತಿನ ನೀರು ಚೌಲಿ ಆಯ್ತು ಬಾಕಿ ಅದೇ super Vanita, thank you. Bapak yang mencit dulu. And ಮುದ್ದೆ ನಿನ್ನ ಮಾತು ತುಳಸಿ ಬರ್ಬೋದು ಶೋಭಾ ಪೋಪಿನ ಯಾನು ಬಾಯ್ ಅಂಚಣ್ಣ ಅನಿತಾ ಬಾಯ್ ಏರ್ಲಿಜ್ಜಿರ್ ಮಾತಾ ಬರ್ಬದನಟ್ಟು ಬಿಸಿ ಇಲ್ಲ ಬಾಯ್ ಬಾಯ್ ಸೂಪರ್ ರಾಜು ಕ್ರಿಕೆಟ್ ಮ್ಯಾಚ್ ಯಾಂತೂ ಬುಜಿ ಲೈಕ್ ಕೊರ್ಲೆ ಫಸ್ಟ್ ಥ್ಯಾಂಕ್ ಯು ಕ್ರಿಕೆಟ್ ಮ್ಯಾಚ್ ಇಜ್ಜಿ ನಮ್ಮ ದೂರ ಆಯ್ತು ಬಿಗ್ ಬಾಸ್ ಅಣ್ಣ ತುಪ್ಪ ಬಿಗ್ ಬಾಸ್ ಅಣ್ಣ ತುಪ್ಪ ಕ್ರಿಕೆಟ್ ಬರ್ಚಿಂಗ್ ನಿಗಳು ಕ್ರಿಕೆಟ್ ಮ್ಯಾಚ್ ಸೂಪರ್ ಅಂದು ಲೈಕ್ ಅಂಡ್ ಥ್ಯಾಂಕ್ ಯು ಚಂದ್ರವತಿ ಅಕ್ಕ ಎಂಚ ಉಳ್ಳಾರು ಯಾನು ಸಾರುಲ್ಲ ನಿಖಲ್ ಎಂಚ ಉಳ್ಳಾರು ಎಂಚ ದೀಪಾವಳಿ ಸರ್ತಿ ದೇವರೇ ಪಟಾಕಿ ತುಲಿ ಅಲ್ಪ ಲೈಕ್ ಡನ್ ಥ್ಯಾಂಕ್ ಯು ಬಾರಿ ಗೌಜು ಮಾತ್ರ ಮುಳ್ಳು ഞാൻ ಖಂಡಿತವಾಗ್ಲೂ ಉದ್ದವೇನದು ಬಿನ್ ಸೂಪರ್ ನೆಟ್ವರ್ಕ್ ಇಜ್ಜಾ ನೆಟ್ವರ್ಕ್ ಇಜ್ಜೇಕ ನೆಟ್ವರ್ಕ್ ಇಜ್ಜಾ ಹೌದಾ ನಜ್ಜಿ ವುಮೆನ್ ಕ್ರಿಕೆಟ್ ಮ್ಯಾಚ್ ಸ್ಪೋರ್ಟ್
అంచ ఉమెన్ కదా దుబ్బునా కక్కె పెద్దోడు నెట్వర్క్ ఇజ్జా కక్కె పెద్దోడు వైర్డు కక్కె కుళ్ళు నంచే నెట్వర్క్ ఇజ్జి ಇಡಪ್ಪುಗೆ ಆಂಡು ಪಟಾಕಿ ಬಿಡ್ದು ಚಂದ್ರಾವತಿ ಕಕ್ಕೆ ಬದವದನ ನಮ್ಮ ಶೋಭಲ ಕಕ್ಕೆ ಬದ ಶೋಭಗ್ಲು ಇಜ್ಜತ್ತ ಅಲ್ಲ ವೈಫೈ ಮಾಡ್ತೀನಿ ಆತ ಜೇಕೆ ಪೋಯಿನ ಉಂಟಲಿ ಬರ್ಪೆ ಬರೊಂದು ವನಸಾಂಡಿ ఇంట్లో నెట్వర్క్ ఉండు అల్లే నెట్వర్క్ ఉండుగా खूब जनवे हाँ अज्जु ಗಂಟೆ ತುಲಗೆ ಯಾನು ಉಲ್ಲಿ ಅಕ್ಕ ಅವ ನೆಟ್ವರ್ಕ್ ಇಜ್ಜಿಂದ ಏರ್ಪಡ್ಡಿದೆ ಅವನು ನೆಟ್ವರ್ಕ್ ಊದೇವರೇ ಕೂಡ ಬರೋಲಿಯಾ ಇಂಕೊಂಚನ ನೀಲಂಗ ಒಂದು ನಿಮಿಷ ಎಂಕ್ಲೆಗ್ ಇಜ್ಜ ತಿರ್ಗುಂಡು ತಿರ್ಗಾಡಿ ಏತು ತಿರ್ಗುಂತು ಗಿರ್ಗಿಟ್ ಯಾ ಪಟಾಕಿ ಹೋಲ್ ಬಿಡಪ್ಪು ಅವಳು ತೋಜುಂತುಲೆ ಬಿದೈ ಬಿದೈ ತುಲೆ ಇಡೀಟ್ ತೋಜುಂಡು ದಾನೆ ಬಲ್ಯಮ್ಮ ಅಲ್ಪೇರು ತಿಂಪೇರು ಆಹಾ बेचा कोई में बेचा आए मुझे नाम दे
बोललो आगाडी वागाडी. ರಾಕೆಟ್ ಎಂಗ್ಲೆ ತೊಳಸಿಜ್ಜಿ ಚಂದ್ರವತಿ നിങ്ങൾ ഫ്ലാറ്റ് എടുക്കുന്നു. ഞാൻ ഫ്ലാറ്റ് എടുക്കുന്നു ಅಂತ ಎಂಕು ತೊಳಸ್ಕೊಂಡು വെച്ച് ಅವೇ ಬೇಜಾರೆ ಪೋಯಿನ ವರ್ಷ ಮಂದ ಬ್ಯಾತೆಲ್ಲ ಅಡಿತ ತೊಳಸಿತ್ತು.
ಏರ್ಲ ಇಜ್ಜೇದು ಇಜ್ಜೇದು ಹಾಯ್ ಹಲೋ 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 ಪಲ್ಲೆ ತುಲಾ ಇದು ಎಂಕಲ್ನ ಊರು ಎಂಕುಲು ಮಿತ್ತುಡು ಪೂರಲ ತೋಜುಂಡು ಮಾತೆರ್ಲ ಉಲ್ಲೇರು. ಮುಲ್ಪ ಉಂತುನ ತುಲು ಓ MRP ಎಲ್ಲ ಸಮತ ತೋಜುಂಡು ಎಂಕ್ಲೆಗ್ ಲೈಟ್ ತೂರಡು. ಆಯೆ ಬರ್ಪುಜೆ ಇನಿ ಆಯ್ನ ಸಾಕಾಣ ಎಂಕ್